ಕೆಲವು ಐಟಮ್ ಮಾತ ಪೊಡಿ ಮಂತು ತೀತೆ ಕಜಿಪ್ಪು ಮಾತ ಯೋ ಬುಯ್ಜನ ಬರ್ಪೇದು ಜನ ಆಯ್ ಅವಳೆಪ್ಪೆ ನಮ್ಮ ದುಂಪೋಡೆ ಕ್ಯಾರ್ ಮನ್ಪಂದೆ. ಹಾಯ್ ಗೈಸ್, ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್. ಸೊ ಇತ್ತೆ ಬಯ್ಯ ಅಂಡ್ ಇತ್ತೆ ಇನ್ನಿ ವ್ಲಾಗ್ ಸ್ಟಾರ್ಟ್ ಮಂದೆ ಮಸ್ತ್ ದಿನ ಅಂಡ್ ವ್ಲಾಗ್ ಮನ್ಪಂದೆ ಮಸ್ತ್ ದಿನ ಅಂಡ ಇತ್ತಿನ ವ್ಲಾಗ್ಗೆ ಪಾಡೊಂದಿತ್ತೆ ಇದ್ವಕ್ಕ ಒಂಚೂರು ದುಂಬದ ಮಸ್ತ್ ಐವಕ್ಕ ಕೆಲವೊಂದು ದಿನ ಉದಸ್ಸಿನ ಮಾತ ಅಂತುಂಡು ಅಂಚ ಇತ್ತಿನ ವ್ಲಾಗ್ಗೆ ಪಾಡ್ದು ಸುಧಾರ್ತೆ ನಾನು ಐತೆ ವೀಡಿಯೋ ಮನ್ಪೊಡು ಐತೆ ಎಲ್ಲ ಎಂಕ್ಲ ಕಟ್ಟಿದ ಪೂಜೆ ಮತ್ತುಂಡು ಅಂಡ್ ಇತ್ತೆ ಬಯ್ಯಗೆ ಪೋದು ಪೂ ಮತ ಕನೆಯರುಂಡು ಇತ್ತೆ ಬಸಳೆ ಕನ ತೀತೆ ಇನ್ನು ನಮ್ಮ ಮೂರ್ದು ಗಜಿಪ್ ಮನ್ಪೊಡು ಎಡ್ದು ಬೊಕ್ಕ ನಿಕ್ಲಿಗೆ ಅನ್ನ ಪನ್ಪೆದ ಅದನ್ನು ಈಗಲ ಮುನ್ನೆ ತಿರ್ಲಿಕ್ಕೆ ಇದೀನಿ ಪುನಃ ಹಾಗೆ ನಿದ್ರೆ ಅದ ವಿಂಕಿ ಇತ್ತೆ ಬೇಗ ಬಸಳೆ ಕಚ್ ಮನ್ಪುಗ ಇಜಿ ನಮ್ಮ ನೆಪ್ಪೇರು ಒಕ್ಕಡೆ ಜಂದೆ ಇಲ್ಲಲ್ಲಿ ನಮಕ್ ಮರ್ಯಾದೆ ಇಪ್ಪುಚಿ ಎರಡೆ ತಿಂದಿದ್ಲ ಅಭ್ಯಾಸ ಇಪ್ಪುಂಡು ಪೊಯ್ನಾಲ್ ಮಾತ್ರ ಒಂಚೂರು ಮರ್ಯಾದೆ ಇಪ್ಪುಂಡು ಇಲ್ಲಲ್ಲಿ ಬಿಡ್ಲಿ ಜೋ ಮನ್ಪುಲ ಅಂಚೆನೆ ನಮ್ಮ ಐಕ್ ನೆರಡೆಲ್ಲ ತಿಂದು ಇತ್ತೆ ನಿಕ್ಲಿ ಒಂಚು ಪನರ ಮನತ್ತಂಡು ಇತ್ತೆ ಎಲ್ಲೆ ಪೂಜೆ ಅಂಡ ಆಯ್ತ ಮನದ ಅಗ್ಗೆಲುಂಡು ನಿಕ್ಲಿ ಮಾತ ಬರಡು ನಿಕ್ಲಿ ಮಾತ ಲೆತ್ತೊಂದುಲ್ಲೆ ಮಾತ ಬಲೆ ಒಂಜಿ ದೈವೆಪ್ಪು ನೀವು ಉಲಾಯ್ದ ಮಂತ್ರ ದೇವತೆ ಐದು ಬೊಕ್ಕ ಆಪಿದೈದ ಚಾಮುಂಡಿಗೋಳಿಗ ಐಕ್ ಅಗೆಲುಂಡು ಅಂಚ ನಿಕ್ಲಿ ಮಾತ ಬರ್ಪರತ ಬರ್ಪನಕ್ಲಿ ಇಂಕ್ ಇನ್ಸ್ಟಾಗ್ರಾಮ್ ಕಮೆಂಟ್ ಪಾಡ್ಲಿ ನಿಕ್ಲಿಗೆ ಲೊಕೇಶನ್ ಕಾಡಬಿಡುವೆ ಇತ್ತೆ ಬಸಳೆ ಮೂರ್ಕ ಚಿನ್ನ ನಿಕ್ಲ ಪಾತೆರೊಂದಿತ್ತನ್ನ ಎಲ್ಲ ಬಸಳೆ ಮೂರ್ರೆ ಆದಿಪ್ಪಡು ಬೇಲೆ ಆದಿಪ್ಪಡು ಅವಲೆಪ್ಪುಂಡು ಯಾನೋರ ಎನ್ನು ನಾಯಿ ಪುಚ್ಚೆದೊಂಜಿ ಏತೆ ಎಡ್ಡೆ ಜೀವನ ಅಂತ ಇಂಗ್ಲ ಮುನ್ನಂಟು ನನಗೆ ಆಸೆ ಹಾಕೊಂಡು ದಾದ ಮನ್ಪುಂಡು ಬರ್ಪಿಜನ್ ಮಾಡಿ ಆ ಪುಚ್ಚೆ ಅದು ಬಿಟ್ಟನೆಂಟೆ ಎಡ್ಡೆಲ್ಲಲ್ಲಿ ಪುಚ್ಚೆ ಅದು ಬಿಟ್ಟೋಡು ಈಜಿನ ಎಡ್ಡೆಲ್ಲಲು ಒಂದು ಒಂಜಿ ನಾಯಿ ಓಪಂಡ ಒಂದು ಅಂಗಡಿ ಪೂರ ಮಾರುವಿರತ್ತ ನಾಯಿ ಮತ್ತು ಅಪ್ಪೆ ಮೋರಿಯನ್ ಬೊಕ್ಕ ಉಂಡತ ಮಸ್ತ್ ಬಗೆತ ಅವು ಅದು ಪುಟ್ಟೋಡು ಅವು ಅದು ಪುಟ್ಟಂಡ ದಾದ ಬಣ್ಣ ನಮ್ಮನು ಮಸ್ತ್ ತಿನ್ನರ ಕೊಲ್ದು ಪೂರ ಸಾಂಕು ಇರತ್ತ ಎಂಕ್ ತಿನ್ನರ ಇತ್ತನ ನಾನು ರೆಡಿ ಆಯ್ತು ಕಾಕಡ ಮಲ್ಲಿಗೆ ತಿಕ್ಕಿಜಿ ಹಂಗೆ ಪೂ ಅದೇ ತಿಕ್ಕಿ ನೀನು ಕದ್ಕೆ ಎಲ್ಲ ತೊಲಚ್ಚಿ ತೊಡಿದಾನ ಕದ್ಕೆ ಮೂಲಿಪ್ಪೋಡು ತೊಲಚ್ಚಿ ತೊಡಿ ಕಾಣೆ ಮುತ್ಪೋಲ್ಯಾ ಅವು ಬಾಡು ನಿಜನ ಕದಿಕ್ಕೆ ಅವು ಬಾಡುಂಡು ನಾನು ರೆಡಿ ಆಗ್ತಿದ್ವಿ ರೆಡ್ ಭಾಗ್ಯ ಹೌದು ವಿಷಾಂತ ತೊಡಿತನ ಕಟ್ಟ ಬಾಯಿಗೆ ಬಾಡಿದ ಅಮೃತತ್ವನ ಒದಗಿ ಸಾಥ್ ಕೊಡ್ದು ಕಾಲ ಕಾಲ ಕಟ್ಟಣ ಪೂ ಪೂಜೆನ ಮಾತ ಅಂತಂದು ನಮ್ಮ ಜೀವನ ಸಾರ್ಥಕ ಆಪಣಂಚಿನ. ಹಾಯ್ ಗೈಸ್, ಗುಡ್ ಮಾರ್ನಿಂಗ್. ಇಂದು ನೆಕ್ಸ್ಟ್ ಡೇ ಗುಡ್ ಮಾರ್ನಿಂಗ್ ಅತ್ತು ಪತ್ತರ್ಯಾಂಡ್ ಇನ್ನು ಎಂಕ್ಲೆನಲ್ಲಿ ಬೂತ ಕೆಲವರ ಅಗ್ಗೇಲು ಮಾತ ಪನ್ಪೇರು ಅಗ್ಗೇಲು ಬೂತ ಎಂಕ್ಲು ಬೂತ ಅಂತ ಪನ್ಪ ಅಂಚ ಪೂರ ರೆಡಿ ಮಂತೊಂದುಲ್ಲೆ ನಾನು ಕಜಿಪುಗು ಮಾತ ರೆಡಿ ಆವಡತ ಕೋರಿ ಕಜಿಪುಗು ಮಾತ ಅಂಚ ಕೋಡೆ ಮೀಶೋರ್ದು ಪಾರ್ಸೆಲ್ ಬೈದುಂಡು ಮುರನ್ ಪಂದಿತ್ತೇನು ಅವು ನಿಕ್ಲೆ ಕೋಡ್ಯಾನ್ ಓಪನ್ ಮಂದೆ ಇನ್ನು ಪಾಡ್ವೆ ನಿಕ್ಲೆ ತೂಲೆ ದಾದಂದು ಇದು ಬೊಕ್ಕ ನಮ್ಮ ವ್ಲಾಗ್ ಕಂಟಿನ್ಯೂ ಮಾಡ್ಕ ಮೀಶೋದ ಐಟಮ್ ಆ ಬಾಕ್ಸ್ ಇಂಚೊಂದು ತೂಕ ಜೀರ್ದಾರಿ ಕೊತ್ತಂಬರಿ ಅಡುಗೆ ಸಾಮಾನು ಇಲ್ಲಿ ಎಲ್ಲಿ ಮಲ್ಲ ಇಲ್ಲ ಹಂಗೆ ದುಂಬುದೇನು ಪೂರ ಉಡಾಯ್ತಲ್ಲ ಇಲ್ಲ ಮುಜಿ ಮುಜಿ ಐಟಪ್ಪ ವಾ ಅವಾಗ ಪಿಂಕ್ಲಾರ್ ಬಿಡ್ದಿತ್ತಾರತ್ತ ಚಂದ ಗಿಲಿ ಗಿಲಿ ಮಾಡ್ದೀಪ ನತ್ತವು
ಈಗ ಕಾಲಲ್ಲಿ ಮಾಡ್ಯಾರ ಪಿಂಕಿನ ನೆಟ್ಟೇನೆ ಆಯ್ತು ದಿಯರ ಏನು ಪಾತ್ರ ನೆಟ್ಟೇನಾ ನೆಟ್ಟಿದೆ ಎಲ್ಲಿಯ ಅವಲ್ಪ ದಕ್ಕೊಂಡು ಈಗ ದೀದು ನೆಟ್ಟು ಬೆಂಚ್ ಮೂಜಿ ಮೂಜಿ ಹಾಜಿ ದೀವುದು ಎಲ್ಲಿ ಹಣ್ಣು ಅವು ಗೋಡೆಗೆ ಹಾಕ್ಯಾರಲ್ಲ ಮೂರು ಆನಿ ಅಂಚ ನೆಕ್ಕಿ ಅಪ್ಪ ಇಲ್ಲರಿಯೋ ಕಜಿಪ್ಪುಗು ಓ ಪೂರ ಬೋರ್ಡು ಐಟಮ್ ಐನ್ ಪೂರ ರೆಡಿ ಮಾಡ್ತದೆ ಅದು ಕೋಡ ಮೀಶೋದ ಕನ್ನದಿನ ಪೂರ ಡಬ್ಬ ಎಂಗ್ಲ ದುಂಬುದ ಡಬ್ಬ ಪೂರ ಹಾಳಾದಿತ್ತೇನೆ ಐಕ್ ನೆಟ್ ಪೂರ ಕೆಲವು ಐಟಮ್ ಮಾತ ಪೊಡಿ ಮಂತು ದೀತೆ ಕಜಿಪ್ಪುಗು ಮಾತ ಬೊಕ್ಕ ಸುಲಭ ಆಪ್ನತ ಬುಕ್ಕಾಗೊಂತೆ ನನ್ನದಾದ ಪಂಡ ಕಜಿಪ್ಪುಗು ಮಾತ ತರಕಾರಿ ಮಾತ ಮೂರ್ದು ದೀವೋಡು ಯಾನ್ ಬೇಗನೆ ಮೂರ್ದು ದೀಪನು ಬೊಕ್ಕ ಸುಲಭ ಬೊಕ್ಕ ಅರ್ಜೆಂಟ್ಗೆ ಆಪುಜಿ ಅಂಚ ಉಲಾಯ್ದ ಮಂತ್ರ ದೇವತೆಗ್ಲ ಬೊಕ್ಕ ಪಿದ ಹಿಡ್ದು ಮರ ಕಟ್ಟೆ ಮಂದತ ಚಾಮುಂಡಿ ಗುಳಿಗನ ಐಕ್ ರಡ್ಡೆಕ್ ಬೊಕ್ಕ ಆಂಟಿ ಒಂದೇ ಮಧ್ಯಾಹ್ನ ಪೋದು ಕೋರಿ ಮಾತ ಪತಂಬ ಬರ್ಪುನು ಇಡೀ ಕೋರಿ ಮಾಸ ಕೋರಿ ಮಾತ ಪತಂಬ ಬರ್ಪುನು ಐದು ಬೊಕ್ಕ ಪೂ ಮಾತ ಕನೆಯರು ಉಂಡತಾವ ಬೊಕ್ಕ ಪೂಪುನ ಐದು ದುಂಬು ತರಕಾರಿ ಪೂರ ಮೂರು ದೀಪನ ಈರುಳ್ಳಿ ಐದು ಬೊಕ್ಕ ಟೊಮೆಟೊ ಬಟಾಟೆ ಐದು ಬೊಕ್ಕ ಸಾಂಬಾರ್ಗೆ ಮಾತ ಹೊಡ್ತಾ ಇನ್ನು ಪೂರ ಕಟ್ ಮಂತ್ ದೀವೋಡು ಯಾನ್ ಬೇಗ ಬೇಗ ಮುಗಿಪುನು ಎಂಕಲ ಚೋಟು ಚೀದಿ ಮುನ್ನ ತಾನಮ್ಮೆ ಚಪ್ಪೆ ಇನಿ ತಪ್ಪದು ಕುಲ್ವಿ ಆಗ ಎರಡಲ್ಲಿ ಇತ್ತಂಡ ಆಪುಚಿ ಬಿನ್ನೇರು ಮಾತ ಎಂಕ್ಲೆ ನಾನು ನೈಟ್ ಅಗೆಲ್ ಮಾತ ಬೇಗ ಆಪುಂಡು ಆಪು 8 ಗಂಟೆ ಅನಾಗ ಆಪುಂಡು 1 ಗಂಟೆ ಒನಸ್ಕೊತ್ತು ಅದು ಆಪು ಮಾತ ಬೇಗ ರೆಡಿ ಮಂತ್ ದೀತೀರು ನೀರಲ್ಲಿ ಮೂತೀಪೆ ಇದು ಯಾವುದು ಗೈಸ್ ಇಲ್ಲ ನಮ್ಮ ತರಕಾರಿ ಪೂರ ಮತ್ತು ಮೂರ್ದು ದೀದು ಇತ್ತೆ ಸಿದ್ದಗಟ್ಟೆಗೆ ಒಂದಿಲ್ಲ ಪೂಕನ ಎರಡು ಬುಕ್ಕ ರಾಯ್ಡು ಕೋರಿ ಮತ್ತು ಪಂದು ಬರ್ರಿ ಇತ್ತಂಡು ಅಂಚೆ ಪೋಂದಿಲ್ಲ ಈ ಬುಕ್ಕ ಪಲ್ಯಗೆ ಒಂಜಿ ತರಕಾರಿ ಕನ ಎರಡು ಸಿದ್ದಗಟ್ಟೆ ಕನವಡು ತೂಕ ಪೋದು ಬರ್ಕ ಬೇಗ ಸುಮಾರು ಬೇಲೆ ಉಂಡು ಇಲ್ಲಲ್ಲ ವಚ್ಚಿದ ಫೋನಿಂಕ್ ಮಲ್ಲಿಗೆ ಬೇತಿಜ್ಜ ಕಾಕಡ ಮುಕ್ಕೊಂಜಿ ಕಾಕಡದೆಲ್ಲ ಕೆತ್ತನದು ಇನ್ನೊಂಜಿ ರಡ್ ಗುಲಾಬಿ ಕೋರ್ಲ ಮುಗ್ಗೆ ಪೋದು ಅಲ್ತು ಅವ್ಳು ಬೇತಿಜ್ಜಾನ್ ಬುಕ್ಕೊಂಜಿ ಕ್ರೇಟ್ ಜಾಸ್ತಿ ಇನ್ನೇನು ಮಾತ್ರ ಫ್ರಿಜ್ ಹಿಡ್ದಿದ್ದೀರಾರು ಪೂ ನಮಸ್ತೆ ನಾದೇ ಪೋಡಿನಿ ಹಾಯ್ ನಮಸ್ತೆ ಬಿನ್ನರಟ್ನಾಳು ಇತ್ತವತ್ತಿನ ಯೊಬ್ಬ ಜನ ಬರ್ಬೇಕು ಜನ ಕಾಲೇಜ್ ಅಪ್ಪ ಕೆಲವು ಅಂಚೆ ಅಂಚೆ ಅನ್ಪೀರ್ ಹಣ್ಣು ಸಾವಿರ ಎಸ್ ಎಸ್ ಕರೆಕ್ಟ್ ಮತ್ತೆ ಅಂದಾತ ಬನ್ನಿ ಪನ್ಪುನಕ್ಲೆ ಎಂಚೆತ್ತಿನ ಪನ್ಪೇರತೆ ಅಂದ ಆದಿಪ್ಪತ್ತು ಅಂದು ಅನ್ನಡ ಆದಿಪ್ಪತ್ತು ದಾದಾ ಅಂಡಲ್ಲ ಒಂಜಿ ಪಾತೆರ ಪಲ್ಲೆ ಎಡ್ಡೆನ್ನ ಒಂಜಕ್ಕೆ 4 ಸೇರ್ಸದ ನಮ್ಮ ಗೆನ್ಪೆರಲ್ಲೇತಾ ಆತೆ ಬಕ್ಕದ
ఆయన పనుపునే పనుంది ఆ అవులేప్పే ನಮ್ಮ ದುಂಪೋಡನ್ ಕ್ಯಾರ್ ಮನ್ಪಂದೆ ಪನ್ಪುಣೆ ಪನೊಂದು ಇಪ್ಪು ಇಂಗಂಡದು ಪೂರ ಕೇಂದ್ರ ಕೊಂಡ ನಮ್ಮ ಜೀವನ ದೆಪ್ಪರ್ ನಿಜ್ಜಿ ಕರೆಕ್ಟ್ ಅಂಚ